दाई शुरू मनते पंदे आवुंदु यूट्यूब चैनल बेतेर सपोर्ट इज्जेर सॉरी 1K प्लस सब्सक्राइबर्स दादापंड यान यूट्यूब क्विट मल्तोंदुल्ल इल्ल दुलाई मात्र मल्पोडापु नेना व्लॉग पिदेड मंत नैकला पनिपेरु फंक्षन पोदु मंत नैकला पनिपेरु इल्ले गैप तिक्कुनगल वीडियोस मल्तोंदित्ते शॉर्ट वीडियोस प्लान पाडोंदित्ते अम्मनोट्टिगे व्लॉग पाडोंदित्ते वीडियोस पाडोंदित्ते अवुदा नमस् चेनगे इष्ट आयिच्चि हाय हेलो वेलकम बैक टू माय यूट्यूब चैनल रिचू तुलु टॉक्स सो मातकला सौख्यते याला मुप्प सौख्यने सो मस्त दिन ನಾನು ವೀಡಿಯೋಸ್ ಪಾಡಂದು ಒಂಜಿ 15 ಡೇಸ್ ಮುಟ ನಾನು ವೀಡಿಯೋಸ್ ಪಾಡಂದೆ ಮಸ್ತ್ ಜನ ಕೇನೊಂದುಲ ಇತ್ತಾರೆ ದಾನಿ ಇರ್ನ ವೀಡಿಯೋಸ್ ಬರೊಂದಿಜ್ಜಿ ಮಸ್ತ್ ದಿನ ಅಂಡ್ ವ್ಲಾಗ್ ಪಾಡಂದು ಒಂಜಿ ಫ್ರಾಂಕ್ ವೀಡಿಯೋದ ಸ್ಟಾಪ್ ಮಲ್ದಾರು ದಾನಿ ವೀಡಿಯೋಸ್ ಪಾಡೊಂದಿಜ್ಜಾರ್ ಬಂದು ಸೊ ಯಾನು ಇಕ್ಕಲ ರಿಪ್ಲೈ ಕೊರೊಂದೇ ಇಜ್ಜಿ ನಿಕ್ಲೆಗ್ಲ ಗೊತ್ತಾವು ದಾನಿ ರಿಪ್ಲೈ ಕೊರ್ಪುಜಿ ಪಂಡ್ ನಿಕ್ಲೆ ಗೊತ್ತಾದು ಪಂದಾದ ವಿಷಯ ಬಂದು ಬಟ್ ರಿಪ್ಲೈ ಕೊರೊಂದೆ ನಿಕ್ಲೆ ಗೊತ್ತುಪ್ಪು ದಾದನೆಲ್ಲ ಅದು ಉಪ್ಪು ಬಂದು ಸೊ ನಿಕ್ಲೆ ಗೊತ್ತಾರ ಬಲ್ಲಿ ಬಂದು ಯಾನ್ ಶಾರ್ಟ್ ವೀಡಿಯೋಸ್ ಪಾಡೊಂದಿತ್ತೆ ದಯಮಾಡಿ ನನ್ನ ಚಾನಲ್ ಒಂಚೂರು ಪಾಡು ಬಟ್ ದಾದ ಪಂಡ आई कुछ मल्ल रीजन उंडु ಎಂಕ್ ಎನ್ನ ಇಲ್ಲದಕ್ಕಲು ಅಮ್ಮ ಪಪ್ಪ ಅಕ್ಕ ಬಾವ ಎನ್ನ ಫ್ರೆಂಡ್ ಅಕ್ಲೆನ್ ಬುಡ್ದು ಬೇತೆರ್ಲೆಂಗ್ ಸಪೋರ್ಟ್ ಇಜ್ಜೇರ್ ದಾಪಂಡ ಇತ್ತೆ ಪಂದ ದುಂಬುಡ್ದೆಂಚೆನೆ ಸಪೋರ್ಟ್ ಇಜ್ಜೇರ್ ಎಂಕ್ ಫ್ಯಾಮಿಲಿ ಆವಡ್ ಔಟ್ಸೈಡ್ ಮೆಂಬರ್ಸ್ ಆವಡ್ ಎಂಕ್ ಒಂಥರ ಒಂಜಿ ಎಂಕ್ ದಾದ ಓಕೆ ಮಲ್ಪು ಮಲ್ಪು ಪಂದ ಒಂಜಿ ಇನ್ ಮಲ್ಪುಜೇರ್ ಎಂಕ್ ಸಪೋರ್ಟಿವ್ ಅದು ಪುಜೇರ್ ಇದಾಡ್ ಬೇತೆನೆ ಪಾತೆರು ನಿ ಬೊರ್ಚಿ ತಾಯಿ ಯೂಟ್ಯೂಬ್ ಚಾನಲ್ ಅಂಚ ಮದ ಪನ್ಪುನಿ ಅವೊಂಥರ ಹಿಂಗೆ ಮಸ್ತ್ ಫೀಲ್ ಆನ್ ಮಸ್ತಿನ ನಿಂದು ಕೇನು ನೀ ಆಡಿ ಆನ ಏನು ಅವಾಯ್ಡ್ ಮಾಡ್ತಿತ್ತ ಬಟ್ ಇತ್ತಿತ್ತೆ ಮಸ್ತ್ ಪನ್ಪುನಕೇಂದು ನಿಂಗೆ ಮಸ್ತ್ ಬೇಜಾರಾಪುಂಡು ದಾಪಂಡ ಯಾನ್ ಇನಿ ಒಂಜಿ ವ್ಲಾಗ್ ಮಲ್ತಿಂದ ದಾಪಂಡ ನಿಕ್ಲೆ ಪನಿಯರೋಸ್ಕರ ಸಾರಿ 1K ಪ್ಲಸ್ ಸಬ್ಸ್ಕ್ರೈಬರ್ಸ್ ದಾದಪಂಡ ಯಾನ್ ಯೂಟ್ಯೂಬ್ ಕ್ವಿಟ್ ಮಲ್ತೊಂದುಲ್ಲ ಎಂಕ್ ದಾದಪಂಡ ಎಂಕ್ ಸಪೋರ್ಟ್ ಬೋರ್ಡ್ ಆಯ್ನಿ ಎಂಕ್ ಎನ್ನ ಇಲ್ಲದಕ್ಕಲ ಮಾತ್ರ ಎಂಕ್ ಮಾತಕ್ಕನಲ್ಲ ಸಪೋರ್ಟ್ ಬೋರ್ಡ್ ಆಯ್ನಿ ಫ್ಯಾಮಿಲಿ ದಕ್ಕಲ ಅವಡು ಪಿದೆ ದಕ್ಕಲ ಬಟ್ ಎಂಕ್ ಅವೇ ಸಪೋರ್ಟೇ ತಿಕ್ಕೊಂದಿಜ್ಜಿ ಪಂದನಾಗ ಎಂಕ್ಲೆ ಮಲ್ಪೆರ ತೀರುಜವ್ ದಾಪಂಡ ಯಾನ್ ಇಲ್ಲದುಲೈ ಮಾತ್ರ ಮಲ್ಪೊಡಾಪು ನೆನ ವ್ಲಾಗ್ ಪಿದೆಡ್ ಮಂತ್ ನೈಕಲ ಪನ್ಪೇರು ಫಂಕ್ಷನ್ పోదు ಮಂತ್ ನೈಕಲ ಪನ್ಪೇರು ಮಲ್ಪೊರ್ಚಿ ಬೊರ್ಚಿ ಬುಡು ಅವು ಎಂದು ಸೊ ಯಾನು ಫಂಕ್ಷನ್ ಮತ್ತೆ ಮಲ್ಪುಜಿ ಅನ್ ಜಾಸ್ತಿ ಕಮ್ಮಿ ಮಲ್ಪುನಿ ಯಾನು ಇಲ್ಲದಕ್ಕನೊಟ್ಟಿಗೆ ಓಡನ್ನ ಪೋಂಡ ಮಲ್ಪ ಫ್ಯಾಮಿಲಿ ಫಂಕ್ಷನ್ ಮತ್ತೆ ಏನು ಮಲ್ಪುನ ಕಮ್ಮಿ ವೀಡಿಯೋಸ್ ಬುಡ್ಪುಜೆ ಬೊರ್ಚಿ ಪನ್ಪೇರು ವೀಡಿಯೋಸ್ ಮಲ್ಪೊಚ್ಚಿ ಬುಡು ಯೂಟ್ಯೂಬ್ ಮಲ್ಪೊಚ್ಚಿ ಅಂಚ ಇಂಚ ಎದುಡೆತು ಏತೋ ಎಡ್ಡೆ ಎತ್ತನಲ್ಲ ಪಿದ ಇಡು ಬೇತನಿಯೇ ಪನ್ಪೇರು ಅವೊಂಥರ ನಮಗೆ ಮಸ್ತ್ ಬೇಜಾರಾಪು ಸೊ ಐ ಆಮ್ ಸಾರಿ ರಿಯಲಿ ಐ ಆಮ್ ಸಾರಿ 1K ಪ್ಲಸ್ ಸಬ್ಸ್ಕ್ರೈಬರ್ಸ್ ಪನ್ಪುನ ಇಲ್ಲೇ ವಿಷಯನ ಹತ್ತು ದಾಪಂಡ ನಮ್ಮ ಎತ್ತೋ ಕಷ್ಟ ಬತ್ತುಪ್ಪ ಯಾ ಮಸ್ತ್ ಪನ ಮಸ್ತ್ ಕಷ್ಟ ಬೈದೆ ಒಂಜಿ ವರ್ಷ 1K ಸಬ್ಸ್ಕ್ರೈಬರ್ಸ್ ಆವಡು ಬಂದನಗನ ಯಾನ್ ಆವಡೇನು ಇಲ್ಲದಕ್ಕಲ ಅವಡು ಎತ್ತು ಕಷ್ಟ ಬೈದೇರು ಬಂದೆ ಇಜ್ಜೆ ಒಂಜಿ ಕಂಟೆಂಟ್ ಕೊರ್ಪಿನ ಆವಡು ಒಂಜಿ ವೀಡಿಯೋ ಮಲ್ಪನ ಒಂಜಿ ಸಪೋರ್ಟ್ ಆವಡು ಇಲ್ಲದಕ್ಕಲು ಅವೇ ಇಂಕ ಪಿದೇದಕ್ಕಲ ತೂಜದು ನಿಜ ಯಾನು ಏಪನ ಮಿತ್ತಿತ್ತದ 1K ಡಬಲ್ ಎಂಕ್ ದಾಪಂಡ ದಾದಂಗೆ ಗೊತ್ತನೆ ಫಸ್ಟ್ ಇಂಟ್ರೆಸ್ಟ್ ಬರೋದಿತ್ತು ಇದು ಒಂಜೊಂಜಿ ಪಾತಿರ್ನಾಗ ಶಯನ್ ದಾಯಿ ಶುರು ಮಂತೆ ಪಂದೆ ಅವೊಂದು ಯೂಟ್ಯೂಬ್ ಚಾನಲ್ ಒಂಜಿ ಮಲ್ತಿ ಬೊಕ ಸಪೋರ್ಟ್ ಮನ್ಪೋಡು ಎಂಕ್ಲು ನಡು ಸ್ಟೇಜಿಗೆ ಎತ್ತದೈತೆ 1K ಸಬ್ಸ್ಕ್ರೈಬರ್ಸ್ ಪನ್ನಗ ಅವು ಎಲ್ಲೇ ವಿಷಯನ ಹತ್ತವು ಅಂದ್ರೆ ಮಲ್ಲ ವಿಷಯ ಎಂಕ್ ಎನ್ನ ಲೈಫ್ ಅವು ಮಲ್ಲ ವಿಷಯ ಎಂಕ್ 10K ಅವತ್ತು ಇಂಕ್ 1K ಎಂಕ್ ಮಲ್ಲ ವಿಷಯ ಇಂಕ್ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕೋಣ ಎಂಕ್ ಮಲ್ಲ ವಿಷಯನೇ ಅವು ಅಂಡ ಇತ್ತು ಮಲ್ಪೋರ್ಚಿ ಬಂದನಾಗ 1K ಸಬ್ಸ್ಕ್ರೈಬರ್ಸ್ ಪನ್ನಾಗ ಎತ್ತು ಬೇಜಾರಾಪು ನಿಂಗೆ ಕಾಡೆಲ್ಲ ಅಮ್ಮಡ ಪಾತಿರಿಯಾ ನಮ್ಮ ಅಮ್ಮ 1K ಸಬ್ಸ್ಕ್ರೈಬರ್ಸ್ ಆತನ ಇತ್ತೆ ಇಂಚ ಪಂಡೆ ಇಂಚ ಮಕ್ಕಳು ಮಾತ ಅಮ್ಮ ಪಂಡೆ ದಾಲ ಮಲ್ಪರ ಆಪುಚಿ ಬುಡ್ದು ಬುಡು ಯೂಟ್ಯೂಬ್ ಚಾನಲ್ ಕಂಟಿನ್ಯೂ ಮಲ್ಪೋಚಿ ಪಂದು ಸೊ ನಮಕ್ ಬೇಜಾರಾಪುಂಡು ದಾಯಪಂಡ ನಮಕ್ ಇನ್ಸ್ಟಾಗ್ರಾಮ್ ಲಾಕತ್ತೆ ಇನ್ಸ್ಟಾಗ್ರಾಮ್ ರಪ್ಪ ಫಾಲೋವರ್ಸ್ ಪೋಪೇರು 10K ಅಥವಾ 20K ಫಾಲೋವರ್ಸ್ ಆಪುಂಡು ಬಟ್ ಯೂಟ್ಯೂಬ್ ಬಿಡು ಒಂಜೊಂಜಿ ಸಬ್ಸ್ಕ್ರೈಬರ್ಸ್ ತಿಕ್ಕ್ಯಾರ ನಮ್ಮ ಹಾರ್ಡ್ ವರ್ಕ್ ಬೋರ್ಡ್ ಆಪುಂಡು ನಮ್ಮ ಹಾರ್ಡ್ ವರ್ಕ್ ಇಜ್ಜಂಡ ಒಂಜಿ ಸಬ್ಸ್ಕ್ರೈಬರ್ಸ್ ತಿಕ್ಕ್ಯಾರ ಮಸ್ತ್ ಕಷ್ಟ ಉಂಡು ಅಂಚಾದ ಉಪ್ಪುನಾಗ ಇಂಕ್ 1K ಪ್ಲಸ್ ಸಬ್ಸ್ಕ್ರೈಬರ್ಸ್ ತಿಕ್ಕದೇರು ಪನ್ನಾಗ ಅವೊಂಥರ ಪ್ರೌಡ್ ಎಂಕ್ ಅಂಡ್ ಮಸ್ತ್ ಥ್ಯಾಂಕ್ ಯು ಎಂಕ್ ಈತ ಸಪೋರ್ಟ್ ಮಾಡ್ತಾರೆ ಇಂಚನೆ ನನ್ನಡ ಸಪೋರ್ಟ್ ಮಾಡ್ತಂದು ಪ್ಲೇ ನಾವು ಚಾನಲ್ ಇಜ್ಜಾಂಡಲ ಮಲ್ಲಿಜಿ ಎಂಕ್ ಸಪೋರ್ಟ್ ಮಾಡ್ತಂದು ಪ್ಲೇ ನಿಕ್ಕಲ್ಲ ಮಾತಕ್ಕಲ್ಲ ಆಶೀರ್ವಾದ ಎಂಕ್ ಬೋಡು ಮಸ್ತ್ ಜನಕ್ಕಿದೆ ಬೇಜಾರ್ಲ ಫೀಲ್ ಅವು ಮಸ್ತ್ ಜನ ಖುಷಿ ಇಲ್ಲ ಅವು ತೂಬುನಕ್ಲೆಗ್ ಓ ಫೈನಲಿ ಪೋಯಲ್ಲ ತಾಪ ಅಂತ ಬಟ್ ಎಂಕ್ ಮಸ್ತ್ ಫೀಲ್ ಆವೊಂದುಂಡು ಪನ್ನೇನೆ ಪನ್ನೊಂದುಲ್ಲ ಎಂಕ್
1K ಸಬ್ಸ್ಕ್ರೈಬರ್ ಸೆಲೆಬ್ರೇಷನ್ ಅವೇ ಲಾಸ್ಟ್ ಎನ್ನ ತಲೆಟ್ ಬರೆದಿದ್ದೀನಿ ಒಂದು ಸಬ್ಸ್ಕ್ರೈಬರ್ 1K ಸಬ್ಸ್ಕ್ರೈಬರ್ದು ಒಂದು ಸೆಲೆಬ್ರೇಷನ್ ಮಸ್ತ್ ಜನ ಖುಷಿ ಅಂದುಪ್ಪಿತ್ತೆ ಫೈನಲಿ ಪಾಡ್ ಬಂದು ಮಸ್ತ್ ಜನ ಬೇಜಾರ್ಲಾದಪ್ಪು ಹೆಂಗೆ ಮಸ್ತ್ ಬೇಜಾರು ಅಂದುಂಡು ಏನು ಇಡೇ ಮುಟ್ಟ ಮುಂತಾಯಿ ದಾಪಂಡ 15 days ತೂಕ ದಾದಾನ ಚೇಂಜಸ್ ಬರು ದಾದಾನ ಪನ್ನಿರು ಓಕೆ ಇಂಕಲು ಕುಸಲ್ಗ ಪಣ್ಣಿ ಮಲ್ಪುಲೆ ಪಂದು ಬುಡೂಂದೆ ಪಣೊಂದುಲ್ಲೆ ಬೊರ್ಚಿ ಬಂದೆ ಮಸ್ತ್ ಜನ ಏನೇನು ಫ್ರೆಂಡ್ ಮತ್ತೆ ಪಂಡೆ ಅನ್ನು ದಾದ ಪಂಡ ಕೋಡೆಯನ್ನು ಪಣ್ಣೆ ಅಲ್ಲ ಇಂಚಿಂಚ ವಿಷಯ ಸಪೋರ್ಟ್ ತಿಕ್ಕೊಂದಿಚ್ಚಿ ಬುಡು ಪಣೊಂದುಲ್ಲೇರು ಫ್ಯಾಮಿಲಿ ಅವಡು ಪಿದೇದಕ್ಕಲ ಅವಡು ಅಂಚೆ ಅನ್ ಕ್ವಿಟ್ ಮಾಡ್ದು ಲಿಂಕ್ ನಾ ಹಿಡ್ದು ಕಡೆ ನಿರಿಯಲ್ಲ ನನ್ನ ಫ್ರೆಂಡ್ ದಾಯಿ ಕ್ವಿಟ್ ಮಲ್ಪು ಪಂದು ಏನೇನೋ ವಿಷಯದ ಕೇನೊಡ್ಚಿ ಈ ನಿನ್ನ ಇಂದೇನು ಮಲ್ಪು ಕುಡೊಂದು ಚಾನಲ್ ಅಂಚನೆ ಪಂಡಿರು ದಾಯಿ ಕ್ವಿಟ್ ಮಲ್ತೊಂದುಲ್ಲ ಕಂಟಿನ್ಯೂ ಮಲ್ಪು ಬಂದೆ ಪಂಡಿ ಇಂಕ ನಿಕ್ಕಲ ಮಾತ್ರ ಸಪೋರ್ಟ್ ಇಂಚನೆ ಇಂಕ ಬೋರ್ಡು ನನ್ನಲ್ಲ ಮಸ್ತ್ ಬೇಜಾರ ಒಂದುಂಡು ನಾನು ಹಿಂಗೆ ವೀಡಿಯೋಸ್ ಮಲ್ಪರ ಆಪುಜಿ ಹೆಂಗೊಂಜಿ ವೀಡಿಯೋಗೋಸ್ಕರ ಏನು ಹೊಸ ಫೋನ್ ತೆಗ್ದೀನಿ ಹಿಂಗೊಂಥರ ಎಡ್ಡೆ ಕ್ಲಾರಿಟಿ ಬೋರ್ಡು ಬಂದು ಫೋನ್ ಐಕ್ಕೋಸ್ಕರ ಯೂಟ್ಯೂಬ್ ಚಾನಲ್ಗೋಸ್ಕರ ನನ್ನ ಪಪ್ಪ ಕಾಣಿದ್ದೀನಿ ಹಿಂಗೆ ಫೋನ್ ಕಾಡು ಮುಟ್ಟಕ್ಕಾಗ್ತೆ ಚೇಂಜಸ್ ಬರು ಬಂದು ಚಾನಲ್ ಕಂಟಿನ್ಯೂ ಮಲ್ಪು ತಾಲ ಬರೋಂದೇ ಇಚ್ಚಿ ಬೊಡ್ಚಿ ಉಂತಾಲ ಯೂಟ್ಯೂಬ್ ದಾಯೆ ನಮ್ಮ ಮಲ್ತನ ತಪ್ಪೆ ಬೇತಕ್ಕಲ್ ಮಲ್ತನ ಸರಿ ದಾದ ಮನ್ಪುಣಿ ನಮ್ಮ ಮನೆ ಬರೆದಿತ್ತಿಲ್ಲ ಕತೆ ಮಲ್ಲಿಜ್ಜಿ ಕ್ವಿಟ್ ಮನ್ಪ ಮಸ್ತ್ ಬೇಜಾರಾಪುಂಡು ಮಸ್ತ್ ಮಾತಾಡಿಗಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಯಾನು ಯೂಟ್ಯೂಬ್ ಚಾನಲ್ಡು ಬೈಜಾಂಡಲ್ಲ ಇಂಕ ಸಪೋರ್ಟ್ ಮಲ್ತೊಂದುಪ್ಲೆ ಇಂಚನೆ ಇಂಕ ಆಶೀರ್ವಾದ ಮನ್ಪುಲೆ ನಿಕ್ಲು ಯೂಟ್ಯೂಬ್ ಬಿಡ್ದು ಪೋನಾಗ ನನ್ನ ದಾದ ಇದ್ದಿನ ಒಂಜಿ ಎಲ್ಲೇ ಗ್ಯಾಪ್ ತಿಕ್ಕನಾಗಲ್ಲ ವೀಡಿಯೋಸ್ ಮಲ್ತೊಂದಿತ್ತೆ ಶಾರ್ಟ್ ವೀಡಿಯೋಸ್ಗೆ ಪ್ಲ್ಯಾನ್ ಪಾಡೊಂದಿತ್ತೆ ಅಮ್ಮನೊಟ್ಟಿಗೆ ವ್ಲಾಗ್ ಪಾಡೊಂದಿತ್ತೆ ವೀಡಿಯೋಸ್ ಪಾಡೊಂದಿತ್ತೆ ಹೌದಾ ಮಸ್ತ್ ಚೆನ್ನಾಗಿ ಇಷ್ಟ ಆಯ್ತು ವೀಡಿಯೋಸ್ ಪಾಡ್ನ ಮಲ್ಲಿಜಿ ಸೊ ಕ್ವಿಟ್ ಮನ್ಪ ಹೆಂಗೆ ಸಪೋರ್ಟ್ ಮನ್ಪ್ಲೆ ಇಂಚನೆ 1K ಸಬ್ಸ್ಕ್ರೈಬರ್ಸ್ ಬೇಜಾರು ಮನ್ಪೋಚಿ ನಿಕಲ್ ಆಶೀರ್ವಾದ ಇತ್ತನೆ ನಾನು ಏಪಲ್ಲ ಎಡ್ಡೆನೆ ಅಪ್ಪೆ ಇತ್ತಳಾತೆ ನಮ್ಮ ಪಪ್ಪ ಮಡ್ಯ ನುಂಜೆ ಪಂಪಿನಿ ನನ್ನ ಸಬ್ಸ್ಕ್ರೈಬರ್ಸ್ನ ಬುಡ್ದು ಪೂಪುನಿ ಬಂದ ಸುಲಭದ ವಿಷಯ ಮಸ್ತ್ ಬೇಜಾರಾಪುಂಡು ಬಂದು ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ 2000 years later ನಿಜ ಬಂದಿನ್ಯಾರ ಓ ದೇವರ ನಿಕ್ಲಿತ್ತೆ ಎನ್ನ ಫ್ರಾಂಕ್ ಇತ್ತೆ ಸಕ್ಸಸ್ ಅಂಡ ಯಾನು ಒಳ ಫ್ಲಾಪ್ ಅವು ಬಂದಿನ್ನಿನಂತ ಮಾರೆ ಶಿಟ್ ಓ ಗ್ರೇಟ್ ಯಾನು ಸಕ್ಸಸ್ ಅಂಡ್ ನಿಕ್ಲ ಮತ್ತೆ ನಿಜ ಬಂದಿನ್ಯಾರ ಓ ದೇವರ ಯಾನು ಎನ್ನ ಯೂಟ್ಯೂಬ್ ಚಾನಲ್ ಮಂತಿನಿ ದಾಯಪಂಡಿ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕ್ಲು ಉಳ್ಳೇರು ಬಂದು ಎಂಕೊಂದು ಸಪೋರ್ಟ್ ಮಾಡ್ಬಿಟ್ಟು ಜನಗಳೇರು ಬಂದತ್ತೆ ಮಂತೀನಿ ಏರೇರು ಬಂದೇನು ಯಾವ್ದಕ್ಕೆ ನೋಡು ಏರ್ ದಾಲ ಬೋಡನ ಪನ್ನಡ್ ಎಂಕು 1K ಪ್ಲಸ್ ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಎಂಕ ಅವೇ ಬೋಡಾಯ್ನಿ ಯಾರು ನಿಕ್ಲೇನು ಮತ್ತೆ ಬಿಡ್ದು ಪೋವೇನಾ ಶೋ ನಿಕ್ಲು ನಿಜ ಬಂದೇನ್ಯಾರಿತ್ತೆ ಪಕ್ಕಡೆ ಫ್ರ್ಯಾಂಕ್ ಮಾಡ್ತೀನಿ ಮುರಣಿಗೆ ಫ್ರ್ಯಾಂಕ್ ಮಾಡ್ತಿತ್ತೆ ಇನ್ನೊಂದು ಫ್ರ್ಯಾಂಕ್ ಮಾಡ್ತೀನಿ ಏರ್ ದಾಲ ಪನ್ನಡು ಯಾ ನಾನು ಯೂಟ್ಯೂಬ್ ಕ್ವಿಟ್ ಮಲ್ಪುನೆ ಇಜ್ಜಿ ನನ್ನ ಲಾಸ್ಟ್ ಲೈಫ್ ಮುಟ್ಟಿ ಯೂಟ್ಯೂಬ್ ಚಾನಲ್ ಕಂಟಿನ್ಯೂ ಮಲ್ಪೇನೆ ಅಂಚನೆ ಮದುವೆ ಆಗಲ್ಲ ಅಂಚನೆ ಸಪೋರ್ಟ್ ಮಾಡ್ಕೊಂಡು ಕಂಟೆಂಟ್ ಮದುವೆ ಹಾಪುನಿ ಯೂಟ್ಯೂಬ್ ಚಾನಲ್ ಏನು ಕ್ವಿಟ್ ಮಲ್ಪೂಜಿ ಬಾಲೆ ಫ್ಯಾಮಿಲಿ ಏರ್ ಪಂಡನೆ ಅನ್ಕೆ ಏನು ಜನ ಇಲ್ಲದಕ್ಕಲು ಜೀವ ಬಿಟ್ಬೇರೆ ಯೂಟ್ಯೂಬ್ ಮನ್ಪರೋಸ್ಕರ ಪಪ್ಪ ಅವಡು ಅಮ್ಮ ಅವಡು ಆ ಪಪ್ಪ ಇತ್ತೆ ವೀಡಿಯೋಸ್ ಪಾಡ್ ಜನ ಪಪ್ಪ ಕೇಳಿ ಓಡು ನಿನ್ನ ವೀಡಿಯೋ ದಾನಿ ನಿನ್ನ ವ್ಲಾಗ್ ಬರೋಂದಿಜ್ಜಿ ಬಂದು ಅಕ್ಕನ ಮತ್ತೆ ಅದು ಸಪೋರ್ಟ್ ಮಾಡ್ಕೊಂಡು ನಾನು ಬಿಡೋಡ ಏನ ಫ್ರೆಂಡ್ ಉಳ್ಳಲ್ಲಿ ನನ್ನ ಅಮ್ಮ ಉಳ್ಳೇರು ಪಪ್ಪ ಉಳ್ಳೇರು ಅಕ್ಕ ಉಳ್ಳೇರು ಬಾ ಉಳ್ಳೇರು ಈತ ಜನ ಹಿಂಗೆ ಕೂಡ 1K ಪ್ಲಸ್ ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ನಿಕ್ಲೇನು ಮಾಡ್ತಾ ಬಿಡ್ತು ಪೋಡೆ ನಾನು ಓ ದೇವರೇ ಆಪು ಚಿಕ್ಕ ಸೊ ಸಾರಿ ಇಂದು ಫ್ರ್ಯಾಂಕ್ ವಿಡಿಯೋ ಯಾನು ನಿಕ್ಲೇನು ಬಿಡ್ತು ಓಡೆಲ್ಲ ಪಪ್ಪುಜಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಮಸ್ತ್ ಸಪೋರ್ಟ್ ಮನ್ಪ್ಲೆ ಆ್ಯಂಡ್ ಇಂದು ಫ್ರ್ಯಾಂಕ್ ವಿಡಿಯೋ ಬೆಚ್ಚರ್ ಮಂತಾರ ಮಸ್ತ್ ಜನ ಬುಲ್ತಾರ ಅಂದತೆ ಹಿಂಗೆ ಬುಳಿಪೇರನೆ ಬೈಜಿ ದಾಯ ಪಂಡಿಜೆ ಕಾಡೆ ಮಸ್ತ್ ಬುಲ್ತಿದ್ದಿತ್ತು ಅಂಚದಿ ನೀ ಬುಳಿಪೇರನೆ ಬೈಜೆ ಯಾನು ಪ್ಲ್ಯಾನ್ ಪಾಡಿ ಬುಲ್ತದ್ದು ಮತ್ತೆ ಪನ್ಕ ನಿಕಲ್ ಮತ್ತೆ ಫುಲ್ ಕನ್ವಿನ್ಸ್ ಆಪಾರ ಬಟ್ ಓಕೆ ಇಂದು ಸಕ್ಸಸ್ ಆಂಡ್ ಫ್ರ್ಯಾಂಕ್ ವಿಡಿಯೋ ಸಕ್ಸಸ್ ಆಂಡ್ ಮಸ್ತ್ ಖುಷಿ ಅಂದುಂಡು ಒಂಚು ಕಂಟೆಂಟ್ ಸೊ ಈತ ದಿನ ವೀಡಿಯೋಸ್ ದಾದ ಪಾಡ್ತಿಜಿ ಪಂಡ ಪಣೊಂದು ಉಪ್ಪೇರು ಈ ಕೈ ಬಿಟ್ಟು ಬಿಡ್ಪುನಿ ಆತೆ ಎಂಕಲ ಲೈಫ್ ಆತೆ ಏರ್ ದಾಳ ಬನಾಡ್ ಇಲ್ಲದಕ್ಕೂ ಸಪೋರ್ಟ್ ಉಳ್ಳೇರು ಫ್ರೆಂಡ್ ಸಪೋರ್ಟ್ ಉಳ್ಳೇರು 1K ಪ್ಲಸ್ ಸಬ್ಸ್ಕ್ರೈಬರ್ ಸಪೋರ್ಟ್ ಉಳ್ಳೇರು ನನ್ನ ದಾದ ಬೋರ್ಡ್ ಇಂಕ್ ಅದೇ ಸತ್ಯನತೆ ಬನ್ಪುನಿ ದಾದ ಬೋರ್ಡ್ ನನ್ನ ನಮಗೂ ಹೋ
ಅಕ್ಲೇನು ಮತ್ತೆ ಕೇಳೊಂದುಕೊಂಡ ಪಿದೆ ತಕ್ಲ ಅವಡು ಏರ್ನ ಪಾತ್ರೆ ಕೇಳೊಂದುಕೊಂಡ ನಮ್ಮ ದಾಳ ಮಲ್ಪೆರ್ಲಿಜ್ಜಿ ಅಪ್ಪ ನಿಂಗೆ ನಿಜ ನಿನ್ನೆ ಸಾರಿ ಅನ್ನ ಸಬ್ಸ್ಕ್ರೈಬರ್ಸ್ ನಕ್ಲೆ ಬೇಜ ಮಲ್ಪೊಚ್ಚಿ ತಾಯಪ್ಪ ನಿಂಗೆ ಫ್ರ್ಯಾಂಕ್ ವೀಡಿಯೋ ನಾನು ಏ ಪಗ್ಲ ನಿಕ್ಲೆ ಬಿಡ್ದು ಪೋಪುಜ್ಜಿ ಅಂಚನೆ ಇಂಕ್ ಸಪೋರ್ಟ್ ಮಂತೊಂದು ಪ್ಲೇ ಇಂಚನೆ ಇಂಕ್ ಎಡಿಟೆ ಕಂಟೆಂಟ್ಸ್ ಕೊರೊಂದು ಪ್ಲೇ ಸೊ ಫ್ರ್ಯಾಂಕ್ ಮಂತ್ ಸಾರಿ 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 ಸಪೋರ್ಟ್ ಮನ್ಪ್ಲೆ ಇಂಕ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮನ್ಪಂದು ಕೂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ನನ್ನದು ಮಸ್ತ್ ವೀಡಿಯೋಸ್ ಪಾಡೊಂದು ಫ್ರ್ಯಾಂಕ್ ಮಂತಪ್ಪ ಅಂದ್ರೆ ನಾನು ಸಬ್ಸ್ಕ್ರೈಬ್ ಮನ್ಪರೆ ಪೋಚಿ ಫುಲ್ ವೀಡಿಯೋ ತುಳಿಯವ ಮಸ್ತ್ ಮಜಾ ಉಂಟು ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಆ್ಯಂಡ್ ಸಾರಿ ಮಂತಿದ್ದ ಫ್ರ್ಯಾಂಕ್ ಮಂತಿನ ಇಕ್ ನನ್ನ ಫ್ರೆಂಡ್ ಇತ್ತು ಈ ವಿಡಿಯೋ ತುದಾರ ಫುಲ್ ಶಾಕ್ ಆಪಲ್ಲ ಅಂದ್ ಬಟ್ ಫ್ರ್ಯಾಂಕ್ ಮಂತಿನ ಕೊಡೆ ಫುಲ್ ಬುಲ್ತದೆ ಬನ್ನಿ ಇಂಚ ಇಂಚ ವಿಷಯ ಐಕಲ್ ದಾಯಿ ಬುಡ್ಪಾಯಿ ಅಂಚ ಇಂಚ ಮತ್ತೆ ಬಂದ ಇನ್ನಿನ ಕೇಂದ್ರ ದಾದ ಮಲ್ಪ ಬಂದು ಸೊ ಯಾ ಬನ್ನಿ ನಾನು ಲಾಸ್ಟ್ ವೀಡಿಯೋ ಪಂದೆ ಪಾಡುವೆ ಏನು ಮತ್ತೆ ಪಂತೇರು ಐ ಕಂದೊಂದು ಪಾಡು ಬಂದರು ಸೊ ಸಾರಿ ಸಾರಿ ಚೋಮಾ ಸಾರಿ ಥ್ಯಾಂಕ್ ಯು ಸೋ ಮಚ್ ಲವ್ ಯು